कितलो वेळ आका येवंकू दिसाक 100 घरा करूंक आसात या आनीक येवन खंय गेला ये ओ येवन आसा तेणे तावन विग्गी ये सायबीन ये विग्गी अब्बा ते म्हाका आसा नंगे काले जाल्या इतलो वेळ जालो 100 घरा करूंक आसा शंभर सोड थंय बस मिस जाल्या म्हजे आनी बॅग म्हज्या बसार उरला थंय आता या आता कोणाच्या घरा यायचे फर्स्ट घर आमकां आता ये ते फस्ट ते काल ते ते एकली पळय गे ते तुळशी कट्याला घेत घर या आमी जायत जायत फ्रेश असता ते वय वय जायत तेंच या यावता प्रभय सरीचे वय हां गेट बंद आसा कुवाळो जाला मागीर आतां नोरनी हंगे विचार नोटनी विचारल्यार दिना अंत मागीर विचारल्या मागीर गेल्यार आसा आनी आमीच काडला म्हण जाता तो घेत राव मागीर सोर नोरनी खडी गला घ्या का बीक गेला न्ही पेटो नामू अळुतय पेटो आसा अबा हांव येना तूं तोसो देर कन्या बिस्किट आसा गे बिस्किट ना बिस्किट घाले आनी नेवचे शे या ती जलचक्क आसता तुका वळख आसा गे वळख ना तिचे नाव तेंतनी आसचे जलचक्क म्हणून आसा न्ही आपयागी नाका ती कालेगी कर्ण आसा आमी वचून पळय पेटो नाव या तो पेटो ब्रीड म्हणून दिसता कांय करचो न्ही गेट ती आसा आसा ಏರಮ್ಮ ಅವಳು ಎಂಕ್ಲು ಸೆನ್ಸಸ್ಗೆ ಬೈದನಿಯೆ ಅಂದ ಬಲ್ಲೆ ಬಲ್ಲೆ ಊದುಬತ್ತಿನ ದೇವರಿಗೆ ಇದು ಬರ್ಪೆ ಮಗ ಇತ್ತೆ ಬರ್ಪೆ ಉಂತುಲೆ ಮೂಲು ಆವಮ್ಮ ಆವು 60 ಕ್ವಶನ್ ಆಸಾತ್ 60 ಕ್ವಶನ್ ಅಲ್ಲಿ 60 ಇದು ಪ್ರಶ್ನೆ ಉಂಟು ಇಲ್ಲಿ ಅದಕ್ಕೆ ಸರಿ ಉತ್ತರ ಕೊರೋಡವೆ ಹಾಂ ನಿಮ್ದು ಉದರ್ ಹೆಸರು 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 ಜಲಜ ಮೂಲ್ಯ ಜಲಜ ಮೂಲ್ಯವಾ ಓಕೆ ಗಂಡನ ಹೆಸರು ಗಂಡನ ಹೆಸರು ತೆಗೀಲಿಕ್ಕಿಲ್ಲಲ್ಲ ಎಲ್ಲಿ ತೆಗಿಲಿಕ್ಕಿಲ್ಲ ನಮ್ಮದ್ರಲ್ಲಿ ಹೇಳಬಾರ್ದು ಗಂಡನ ಹೆಸರು ಈಗ ಹೇಳಿದ್ರೆ ಅದು ಬರಿಬಹುದಲ್ಲ ಇದು ಅದು ನಾನು ಕೈಯಲ್ಲಿ ಬರೆಯಿತು ನಿಮಗೆ ತೋರಿಸ್ತೇನೆ ಎಂತದ್ದು ಬರ್ದಿದ್ದಾರೆ ನೋಡಿ ಅಂತೆ ಸೋಮಪ್ಪ ಹಾಂ ಸೋಮಪ್ಪವಾ ಹೌದಾ ಏತು ಜನ ಉಲ್ಲಾರ್ ನಿಕ್ಕುಲ್ ಇಲ್ಲಾಡು ಎಂಕ್ಲು ಒಟ್ಟಿಗೆ 6 ಜನ 6 ಜನವಾ ಯಾರೆಲ್ಲ ಹೇಳಿ ಮಗಳಿಗೆ ಮದುವೆ ಆಗಿದೆ ಮತ್ತೆ 3 ಜನ ಮಕ್ಕಳು ಗಂಡು ಮಕ್ಕಳು ಒಟ್ಟಿಗೆ 4 ಜನ ಮಕ್ಕಳ ಮತ್ತೆ ಕಂಡನಿ ಬಡದಿ ಕಂಡನಿ ಬಡದಿ ಅಂದ್ರೆ ನೀವೆಲ್ಲ ಇದು ಒಟ್ಟಿಗೆ ಮಗಳು ಮದುವೆ ಆಗಿಲ್ಲೇ ಇದ್ದಾಳ ಇಲ್ಲ ಗಂಡನ ಮನೆಯಲ್ಲಿ ಮತ್ತೆ ಇಲ್ಲಿ ಯಾರೆಲ್ಲ 6 ಮಂದಿ ಹೇಳಿದ್ದು 6 ಅದು ಮತ್ತೆ ಒಬ್ಬರಿದ್ದಾರೆ ಅವರು ಬೇರೆಯವರು ಇಲ್ಲಿ ಬಂದು ನಿಲ್ತಾರೆ ಅವರದ್ದು ರೇಷನ್ ಕಾರ್ಡಲ್ಲಿ ಹೆಸರು ಉಂಟಾ ರೇಷನ್ ಕಾರ್ಡಲ್ಲಿ ಹೆಸರಿಲ್ಲ ಅವರಲ್ಲಿ ಎಲ್ಲಿದೆಯವರಂತ ಕೊರೋಡಾವೆ ಸರಿ ಹೇಳ್ಬೇಕು ನೀವು ಎಲ್ಲಿಯವರಂತ ಅವರು ಅವರ ಮನೆ ಇಲ್ಲಿ ಭದ್ರಾವತಿಯಲ್ಲಿ ಅಲ್ಲಿ ಅವರಿಗೆ ಲೆಕ್ಕ ಕೊಡ್ಲಿಕ್ಕೆ ಉಂಟು ಗೊತ್ತಿದೆ ಅಲ್ಲ ಆಯ್ತಾಯ್ತು ಮತ್ತೆ ಟಾಯ್ಲೆಟ್ ಉಂಡೆ ಇಲ್ಲಾಡು ಟಾಯ್ಲೆಟ್ ಉಂಟು ಏತುಂಡು ಟಾಯ್ಲೆಟ್ ಒಂಜೆ ಒಂಜಿಯನ್ನ ಬಕ್ಕ ಫ್ರಿಜ್ ಉಂಡೆ ಫ್ರಿಜ್ ಇಚ್ಚಿ ನೋಡಿ ಬನ್ನಿ ಅಂತ ಟೀಚರ್ ಉಡ್ಲಿ ಘರ್ ಅನಿ ಫ್ರಿಜ್ ನಾ ಒಯ್ ಒಯ್ ನೀವು ಒಮ್ಮೆ ನೋಡಿ ಬನ್ನಿ ಆಯ್ತಾ ಸರಿ ಲೆಕ್ಕ ಕೊಡ್ಬೇಕು ಫ್ರಿಜ್ ಉಂಟು ಫ್ರಿಜ್ ಉಂಟಾ ಯಾಕಮ್ಮ ಸುಳ್ಳು ಹೇಳುದು ಅದು ಎಲ್ಲ ಹೇಳಿದ್ರೆ ಮತ್ತೆ ನಮ್ಗೆ ಗವರ್ಮೆಂಟ್ ನಿಂದ ಎಂತಾದ್ರೂ ಸಿಗ್ತದ ಅದು ಅದಕ್ಕೆ ಸರಿ ಹೇಳ್ಬೇಕು ಫ್ರಿಜ್ ಉಂಟು ಮಕ್ಕಳೇನೋ ಒಂಜಿ ಪಕ್ಕಡೆ ಜಣ್ಣ ಯಾನ್ ಎಣ್ಣಾತೆಗೆ ಇತ್ತೆ ಇಂದುಪುರ ದಾಯಕ್ಕೆ ನೀವೆಂತ ಕೆಲಸ ಮಾಡುದು ನಾನು ಮನೆಯಲ್ಲೇ ಕೆಲಸ ಮಾಡುದು ಇದೆ ಹುಲ್ಲು ಎಲ್ಲ ತೆಗೆಯುವುದು ಮನೆ ಕೆಲಸ ಗಂಡ ಅವರು ಸಹ ಮನೆಯಲ್ಲಿ ಮತ್ತೆ ಯಾರೆಲ್ಲ ಕೆಲಸ ಮಾಡ್ತಾರೆ ಮನೆಯಲ್ಲಿ ಕೆಲಸಕ್ಕೆ ಒಬ್ಬ ಮಗ ಮಾತ್ರ ಹೋಗ್ತಾನೆ ಮತ್ತೆ ಅವರಿಗೆ ಎಷ್ಟು ಸಂಬಳ ಬರ್ತದೆ ತಿಂಗಳಿಗೆ
ಸಂಬಳ ಎಂತ ಕೂಲಿ ಕೆಲಸಕ್ಕೆ ಹೋದ್ರೆಲ್ಲ ಎಂತ ಸಂಬಳ ಬರ್ತದೆ, ಇದ್ದರೆ ಹೋಗುದು ಕೆಲಸ, ಇಲ್ಲದಿದ್ರೆ ಇಲ್ಲ. ನಮ್ಗೆ ಹಂಗ ಲೆಕ್ಕ ಹಾಕಿ ತನ್ನ ಪೊಟಿ ಮರ್ಚೆ ಅಂತ ಎಲ್ಲರ ಮನೆಯಲ್ಲಿ ಅದೇ ಆಯ್ತು, ಎಲ್ಲರೂ ಕೂಲಿ ಕೆಲಸಕ್ಕೆ ಹೋಗುದು. ಮತ್ತೆ ಬೆಳಿಗ್ಗೆ ಅಲ್ಲಿ ಬಸ್ ಸ್ಟ್ಯಾಂಡಲ್ಲಿ ನಿಲ್ತಾರೆ ದೊಡ್ಡ ದೊಡ್ಡದು ಹಾಕಿಕೊಂಡಲ್ಲಿ. ಇನ್ನಿಬ್ಬರು ಮಕ್ಕಳು ಎಂತ ಮಾಡ್ತಾರೆ, ಓದ್ತಾರಾ? ಹಾಂ, ಓದ್ತಾರೆ. ಎಂತ ಓದ್ತಿದ್ದಾರೆ? ಅವರು ನನಗೆ ಬರುವುದಿಲ್ಲ, ಅದು 10 ಆದ ನಂತರ 10ನೇ ಆಯ್ಬಕ್ಕ ಕಲ್ಪ ಇರತ್ತ ಅವು. ಹೌದಾ? PUC ಮಾಡ್ತಿದ್ದಾರಾ? ಎಂಚಿನ ಕಾಂಡೆ ಪೋಪೇರು. ಲೋನ್ ಎಲ್ಲ ಉಂಟಾ ನಿಮಗೆ? ಲೋನ್ ಬಕ್ಕ ಇಜ್ಜಂದೆ. ಯಾವ್ದು ಲೋನ್ ಉಂಟು? ಲೋನ್ ಉಂಟು, ಇಲ್ಲದ ಲೋನು. ವೆಹಿಕಲ್ ಎಲ್ಲ ಉಂಟಾ ಮನೆಯಲ್ಲಿ? ವಾಹನ ಉಂಟು. ಏತುಂಡು? ಒಂಜಿ ಸ್ಕೂಟರ್ ಬಕ್ಕ ಒಂಜಿ ಇಲ್ಲೇ ರಿಕ್ಷಾ. ಎಲ್ಲ ರಿಕ್ಷಾ ಬಂಡ? ಗೊಬ್ಬುನ ರಿಕ್ಷಾನ? ಗೊಬ್ಬನ ಎಲ್ಲೇ ಒಂಜಿ ರಿಕ್ಷಾ ಅವು ಇತ್ತೆ ಮಲ್ಲ ಮಲ್ಲ ವೈದ್ಯಂಡತ್ತ ಕರೆಂಟ್ ದಬ್ರ ಅವು 10 ಕರೆಂಟ್ ದತ್ತು ಇಂದು ಟೇಮ್ ಉಂಟಾತಿ ಎಲೆಕ್ಟ್ರಿಕ್ ರಿಕ್ಷಾ 10 ಅವು ಇತ್ತೆ ದುಂಬು ಪುರ ಇತ್ತಂಡು ಅವೇ ರಿಕ್ಷಾ, ದುಂಬುದ ರಿಕ್ಷಾ. ಪೆಟ್ರೋಲ್ ರಿಕ್ಷಾ ಮುನ್ಗಲ್ ಎಂಕು ಪುದಾರ ಪುರ ಬರ್ಪುಜಿ ಇತ್ತೆದ ಹೊಸಾತು ಪುದಾರತ್ತ ಅವು ಪುರ ಬರ್ಪುಜಿ ಒಕ್ಕ ಅನೇಕಾಲ ಅಸ್ತಿ ಇಲ್ಲ ಬಾಡಿಗೆದನ ಸ್ವಂತ ಇಲ್ಲ ಇಲ್ಲ ಸ್ವಂತನೇ ಯಾನ ಮೂಲು ಬಾಡಿಗೆದ ಪಂಡದ ಬರುತ್ತೆ ಅದು. ಹೌದಾ? ಏಕೆ ಆ ವಿಜ್ಜಂಡ ನಿಕ್ಲಿನ ಕಾರ್ಡ್ ಮಾತ ಕ್ಯಾನ್ಸಲ್ ಆಗ್ತದೆ. ಬಿಪಿಎಲ್ ಇತ್ತನೆ ಎಪಿಎಲ್ ಹಾಕೋದು ಅಂದ ಅಂಚಪುರ ಉಂಡ? ಹಾಂ ಹೌದು. ಸ್ವಲ್ಪ ಜಿಲ್ಲಿ ಬಾಯಿನ ಇಲ್ಲೋಲು ಜಿಲ್ಲಿ ಬಾಯಿನವು ಇಲ್ಲಿಜ್ಜ ಇಂದು ಕಟ್ತದು ಆಮೇಲೆ ಎಂಚಪ್ಪ ಓಡಿಂಕು ನಿಕ್ಲತ್ತೆ ಬತ್ತನ ಸಾಧಕ್ಕೆ ಪೋಲೆ ಅಂಚೆ ಪೋಲೆ ಹಿಂದೆ ರೇಷನ್ ಕಾರ್ಡ್ ಮಾತ ಇಂದು ರೇಷನ್ ಕಾರ್ಡ್ ಏರೇನ ಪುದರುಡು ಉಪ್ಪುನೆ ರೇಷನ್ ಕಾರ್ಡ್ ಎನ್ನ ಪುದರುಡು ಇರೇಕ ಅವ್ರು 2,000 ಬತ್ಕೊಂಡ ತಿಂಗಳಕ್ಕೆ 2,000 ಸರಿ ಬರ್ಪುಜಿ ಇತ್ತೆ ಆಜಿ ತಿಂಗಳ ಉಂಡು ಬರಂದು ಅಂದ ಒಟ್ಟಿಗೆ ಬರ್ಪಣೆ ದೀಪಾವಳಿಗೆ ಬರ್ಕೊಂಡು ಅಂದ್ರೆ ಪೊಕ್ಕಡೆ ಜನ ದೀಪಾವಳಿ ಮತ್ತೆ ಬರೋಂದಲ್ಲಿ ಐಕೆ ಎಂಕ್ಲು ಮಲ್ಪುನೆ ಅರ್ಜ ಪೆನ್ಷನ್ಲ ಬರ್ಪುಜಿ ಇಜ್ಜಿ ಏತು ಸಮಯ ಎಂಕುಲು ಪನ್ಪಾವೆ 2 ವರ್ಷ ಉಂಡು ಪೆನ್ಷನ್ ಇಜ್ಜಂಡು ಈರದಾದ ಮಲ್ತೊಂದಿತ್ತ ಯಾನು ಪೋಯಿ ಏತು ಸರ್ತಿ ಪೋಪುನಿ ಪಂಚಾಯತ್ಗೆ ಎಂಕು ಸಾಕಾಪುನಿ ಅಲ್ಪ ಪಂದ್ ಬಿಡ್ಪ ಎಂಕುಲು ಅವೇ ಎಂಚಿನ ಪಣ್ಪುನಿಯ ಬತ್ತಿನಕ್ಲು ಪೂರ ಆಶೆ ಕರ್ತೆನಕ್ಲು ಬರ್ಪೇರು ಅಕ್ಲುಲ ಪಣ್ಪೇರು ಪಣ್ಪ ಬಂಡಿಗೆ ಬೊಕ್ಕ ಅವು ಅಂಗನವಾಡಿದ ಟೀಚರ್ನಕ್ಲು ಬರ್ಪೇರು ಅಕ್ಲುಲ ಪಣ್ಪೇರು ಎಂಕುಲು ನಂಬಿಕೆ ಉಂಡತ್ತೆ ಎಂಕುಲು ಪನ್ಪ ಅವೇ ಏರು ಪಣ್ಪೇರ ಏರು ಕೊರ್ಪೇರ ಅರೆಕೆ ಗೊತ್ತು झाले मुझे आम्ही जिल्ली बाईच्या झाले जिल्ली बाईच्या घरा यावं इंकलू ನನ್ನ ಜಿಲ್ಲಿ ಬಕ್ಕ ಅನೇಕ ನಾವು असले ನಿಮಗೆ ते ಜುಲೇಕ ನಕ್ಲೆನ ಅಕ್ಲೆನಲ್ಲ ಅಲ್ಪನೆ ಮುಟ್ಟನೆ ಅಕ್ಲು ರಡ್ಡಲ ಇಲ್ಲು ಯಾನ್ ಅಲ್ಪ ಬ್ರ ಪೋಪುಜಿ ಅಪ್ಲಡ ಪ್ರಯಾಣ ಪಾತೆರುದು ಅಮ್ಕಾಗಿತ್ತೆ ಯಾ ಆಮಿ ತಯ್ಯ ಇರ್ನಾಂಡವೆ ಪೋಲೆ ನಿಕ್ಲೂರ ಉಂತುಲೆ ಇಡೀ ಬಲೆಗೆ ಕಾಲೇಜ್ ಪುಳಿಗೆ ಅವು ಪಂಡಿಲಕ್ಕ ಅವು ಗೌರ್ಮೆಂಟ್ ಕಾಸು ಪುರ ಎಣ್ಣ ಬರ್ಪುಂಡ ನನ್ನ ಅವು ಇಂಕುಲ್ ಪನ್ಪ ಸಿದ್ದರಾಮಯ್ಯ ಪನ್ಪವೆ ಅವೇ ಸಿದ್ದರಾಮಯ್ಯ ನಂಬರ್ ದತ್ತನ್ವಾ ನಂಬರ್ ದತ್ತ ಇರೆಗೆ ವಾಟ್ಸ್ಆಪ್ ಮಲ್ಪು ಬೇಗ ಪನ್ನೋಡು ಏತು ಸಮಯ ಉಂಟು ಸಿದ್ದರಾಮಯ್ಯ ಪಂದಿರೆಗೆ ಕಡಪುವೆ ಅವು ಈ ಚೇಯಕ್ ಅಮಿಯಾ ಹಂಗ ತೋನೆಕ್ ಪುಟಿ ಹೀಗೆ ಮುಂಬಸ್ಲೆ ವಿಸಾರಿ ಅಂಗಿ ಕಿಸ್ಸಿಸ್ತ ಜಿಲಿ ಬಾಯಿ ವಿಸಾರಿ ಅಂತುಮೆ ಆಮೇಲೆ ಸೆನ್ಸಸ್ ಆಗಿದೆ ಹೀಗೆ ಹಂಗ ತಿಕ್ಲೆ ಬಿಟ್ಟು ಸೆನ್ಸಸ್ ಉಂಟೆ ಪೂರ್ತಿ ಉಣ್ಗೆಲೆ ಅಂತನಿಗೆ ಐಲ್ಯಾಂಡ್ಗೆ तुमचे झाला की तशाला रे आमचे झाला काले कितले तुमका तर एकामेका सांगा ना गे त्या घरा झाला म्हणून ಈ ಏರಿಯಾ ಮತ್ತೆ टाका दिल्ली
पोर दोघं आयले ಅಂತ ನಮ್ಗೇರು ಹೇಗೆ ಐಲಿ ತಂಚೆ ನಾವ್ ಗೊತ್ತಾಗ ನಾವು ಬ್ರಹ್ಮಕ ಗೊತ್ತುನ ಅಂತ कोण किती घेऊन आईली सुमार 60 कालेंगे बट ते ऍप्लिकेशन फिल जाऊ ना ते तुझ्या घरचे नाव देशन बाकी दोरला त्याने तानी बुरा केला फोटो काढला पुरा कर्नवरून गेले ಅಂತ गडे गडे मका ते जाऊनचे ना मका सांगू की ये ना गडे गडे अंग घरा ते इग दिताव नमका सांगला नाही फिल कर नाडून सांगला आम्ही पोर दिला आणि गे तुमका समजा ना आम्ही सांगितले पोर तू दिला पुरा आणि गडे गडे अंग जुलेखाच्या घरा गेले ಅಂತ किती ते मका ಗೊತ್ತು ना कोणाच्या घरा गेले आणि किती घेऊन मुझ्या घरचे जाणं ते आमचे डिटेल्स नानी आता इल्ले कंचाला इल्ले दी आमका पोर दिला आणि गडे गडे खाले तुम्ही पोरस करतात पोर पुरा दिला आम्ही पुरा सामान झालं आणि हांव सांगा ना पोरतानी पुरा यायला बरोवन पुरा ओटीपी बरं विसरल्या ते हा ते पुरा विसर ना मोबाईलवर पुरा इल्ली सांगला दंका ओटीपी आणि कोणी विसरल्यावर ओटीपी पुरा दिना कन जायचे तसे दिनच जावच कन हे वड ना गव्हर्नमेंटावर दिले तसे को नाही की देऊ को ना ओटीपी जायत कोण सकड सांगतो मी घरांत पोर सांगला त्यांच्याकडे कोण पुरा सांग गेलो जायत वसा वसा देव बरें काल निंगे जाल्यार आमकां एको बरी आसा न्ही अंका उठल्या बसल्या मागी ते सांगाजे पोर सांगला इतले पुरा सांगला वाचून धरणं करणं पुरा परतून घडये घडये हांगा उठल्या बसल्या इंत काम जालें हांचे लॅक दिवचे म्हणून हांवें लॅकाचे लॅक दिला आणि म्हाका घडये घडये लॅक दिवंक मुज्यान जावचें ना पर बंगार कितले आसा म्हणून विचारून गेले अंत दुसऱ्या दिसा तो बंगार बँकाक गेलो आमचे जळ दिल पण घडये घडये येतात हांगा विचारूंक बेश्टेंत जाय असलें आमकां हें पुरा काम वय हे टीचर जावन रावच्या बदला काही जाल्यार घर काम जाल्यार करियर वतात आणि की 10 घरा बाकी असतात सगळ्यांचे ऐकून एक एकल्यांचे एक ऐकून एक एकल्याच्या घरा रडताना आम्ही रडोवंक म्हाका वेळ जो लाव सो जाताना येता जायती म्हाका जायना करूंक म्हाका ते तेंच बस मेळाचे तातूंत बॅग सोडला न्ही गेवे जायत आम्ही कितले जाता तितले करनी एक लास्ट घर करिया गे म्हणून मागीर आमी सांगया घरान कोणी नकली म्हणून वय बीग घाला म्हणून सांगया हे काय ना जुरेका हे काले नाव ते बानू न्ही जुलेका बानुगी हां वय तांचे घर मेळा आता नाही ते घर या विगी पुरा समजले म्हाका हां ते उडून आमी ते जलजक्काच्या घरा गेले स्टार्टिंग उडस आसा वय ते आमी ते कुवाळे पळयल्ले हा ते उरूंक आसात न्ही ते वरनं पळय गेटीच्या भायर जाल्यात न्ही तांचे नाही जावंक जायत या आमी एक घर करूया ನಮಸ್ತೆ ನಾವು ಸೆನ್ಸಸ್ಸಿಗೆ ಬಂದಿದ್ದೇವೆ ಅಂತ ಎಂದ ಸೆನ್ಸಸ್ ಇದು ಒಡ್ನ పేరు ಎಂಥದ್ದು ಆರ್ಡೆ ಪೇರು ನಿಮ್ಮದು ಜುಲೇಖ ಇಸ್ ಜುಲೇಖ ಬಾನು ಅಲ್ಲ ಜುಲೇಖ ಬಾನು ಎಷ್ಟು ಮೆಂಬರ್ಸ್ ಫ್ಯಾಮಿಲಿ ಉಂಟು ಫ್ಯಾಮಿಲಿ ಒನ್ ಫ್ಯಾಮಿಲಿ ನಿಮ್ಮದು ಹಸ್ಬೆಂಡ್ ಅವರದೇ ಪೇರು ಇದು ಅನೀಪ್ ಅನೀಪಾ ಅಷ್ಟ ಸಂಘ ಇದು ಸರ್ ಮಕ್ಕಳು ಕಿಡಾವ್ ಕಿಡಾವ್ ಕುಟ್ಟಿಯ ಹಾಂ ಕುಟ್ಟಿ ಎತ್ತಾರೆ 4 कुट्टी ही म्हणजे काराचे पेट्रोलाचे कुट्टी सांगल्या बरी झाले नेमकी छोडवा कितली जेड्या कितले झाले म्हणून विसर 4 कुट्टी ಬಾಯ್ ಎತ್ತಾರೆ ಗರ್ಲ್ ಎತ್ತಾರೆ 2 ಪೆನ್ನು ಕುಟ್ಟಿ 2 ಆಣು ಕುಟ್ಟಿ ಮ್ಯಾರೇಜ್ ಗರ್ಲ್ ಮ್ಯಾರೇಜ್ 2 ಪೆಣ್ಣಿಂಗ ಮಂಗಿಲ ఆధార్ కార్డునే రేషన్ కార్డు పెన్ను నేమ్ ఉందా ನಂದೆ ಈ ಕಾರ್ काही समजना रावते एकटेरा ಇದು ಸರ್ ತುಳು ಕಮಿಂಗ್ ನೇ ಕಾರ ಸಂಚೆ ತುಳು ಬರ್ಪುಂಡ ತುಳು ಇಲ್ಲೇ ಅರ್ಥಾನು आम्ही तुळून विचारत पक्कन नमक बरनिल्ले कालेगी सांगता काले मका समजना तुझी प्रोसेस आम्ही असचे ना का मागे कंप्लेंट दिल्यावर ಜೋಕುಲು ಬೆಲೆ ಬಪೆರೆ ಪನಿಕ किडाऊ ಪನಿಕ್ ಪೌಡರ್
कोणांगलचे आम्ही कोट्टारे गेले हंगे वय आमकां भास येना आज जर येज पडून गेल्या ರಂಡ ಆನು ಮಕ್ಕ ಪಣಿಗೆ ಪೋಯಿ तशें सांगल्यार काले कोणागो तूं बरें काले घालता कामाक वेतात घालता ರೇಷನ್ ಕಾರ್ಡ್ ಓನರ್ ಹೂ ನಿಂಗೆ ಅಲ್ಲ ನಂಡೆ ಮಾಪ್ಲೆ ನಂಡೆ ಮಾಪ್ಲನಿಗೆ ಹಸೆನ ಕೈ ಮಕರ ಅದು ಲ್ಯಾಂಗ್ವೇಜ್ ಪ್ರಾಬ್ಲಮ್ ಕೊಚ್ಚ ಅಡ್ಜಸ್ಟ್ ರೇಷನ್ ಕಾರ್ಡ್ ಪೇರು ಫಸ್ಟ್ ಪೇರು ಯಾರ್ದು ಉಂಟು ನಂಡೆದು ಸಂಡೆ ಟೆನ್ಸ್ ವಿಸ ಕಾಲ ಉಲೈತ ಎತ್ತರ ಏಜ್ ಎನಕ ಬರ್ತ್ಡೇ ನಿಂಗಳದು 54 ಹಾಂ 54 ಕಿತ್ಲೆ 54 54 ಅರಿನಿಲ್ಲ ಹಾಂ ಕಾಲಿಗೆ बरें 50 बरोबर दिसता ती पळोवंक तितलेच घाल मागीर इप्पो ರೇಷನ್ ಕಾರ್ಡ್ तांचे नावसाಗಿ ವಿಚಾರಿಜೆ विसर ಇಪ್ಪೋ ರೇಷನ್ ಕಾರ್ಡ್ ಎಲ್ಲರ ಹೆಸರು ಉಂಡ ಯಾರ್ದೆಲ್ಲ ಉಂಟು ಹೇಳಿ ನಿಂಗಲ್ದು ಜುಲೇಖಾ ಬಾನು പിന്നെ ನಂಡೆ ಮಾಪ್ಲೆ अनीफ अनीफ ಜೋಕ್ಲೇನ ಪೇರು ತಿಡವು ಪೇರು ಅದು ರೇಷನ್ ಕಾರ್ಡಿൽ ഉള്ളല്ലേ ಅದು ಎಂದು ಪೇರೆಂದು പേര് എന്ത് പേര് टिका तिच्या भुरग्यांचें नांव तिका बरता ನಿಂಗಳೆ ಹನೀಫ್ ಎಂತ ವರ್ಕಿಂಗ್ ಅದು ರಿಕ್ಷಾ ಡ್ರೈವರ್ हंगे असल्या सकड्यांच्या घर रिक्षा आसा मागीर एका हांवें कळोवक ना ते जिल्ली बायकी विचार येते वय ती तिने काय सांगूंक हांचे लागीं विचारचें बरें तिचे घर करतना हांचे घर सोडतात वय विचार कशें विचारचें आमकां भास येना तिचे अंत करनासा काय विचारचें ಜುಲೇಖಾ ಬಾನು ಇದು ಸೆನ್ಸಸ್ ನಾವು ಬಂತು ಇನ್ನು ಯಾರಾದರೂ ಬಂದಿದ್ದಾರಾ ಇಲ್ಲ इगर्ज अंत संगाजी वय जिल्ली बाई ಸುಳ್ಳು ಸುಳ್ಳು ಮಾತನಾಡೋದು ನಮಗೆಷ್ಟು ಪ್ರಾಬ್ಲಮ್ ಫ್ರಿಜ್ ಟಿ ವಿ ಎಲ್ಲ ಉಂಟಾ ಮನೆಯಲ್ಲಿ एक पूरा सांगता समजायला टॉयलेट कार ಉಂಟಾ पूरा असा सांगताय गोल्ड ಉಂಟು ಎಷ್ಟು ಗೋಲ್ಡ್ ಉಂಟು ಎತ್ತರ ಅರಿನಿಲ್ಲ ಗೋಲ್ಡ್ ಉಂಟು मस्त असा गिल्लेश असा गेम कधी मागे सोरनं गेल्या फाल्या मुझे आणि तुझे नाव ಓಕೆ ನೀವು ಹೇಳೋದು ಕಾಸ್ಟ್ ವಿಚಾರಿಜೆ ನೀವು ಕಾಸ್ಟ್ ಅದು ಅರಿನಿಲ್ಲ ನಮಗೆ ಬೇರೆ ಇಲ್ಲ ಇಸ್ಲಾಮು ನಮಗೆ आणि उरली क्वेश्चन तिच्याकडे विचारूंक जावची ना तांकां वय मागीर आमी घालया ಇಲ್ಲಿ ಪಾಪಸ್ ಆಗಿ ಮೇಡಮ್ ಹಂಗೆ ಮೇಡಮ್ ಥ್ಯಾಂಕ್ ಯು ಮೇಡಮ್ ಹಾಯ್ ಥ್ಯಾಂಕ್ ಯು ಬಾಯ್ ಇದೆಲ್ಲ ಸೆನ್ಸಸ್ಗೆ ಬಂದ್ಬಿಟ್ಟು പോയിട് രണ്ട് പെണ്ണുമക്ക ಹೊಕ್ಕು ನಾನು ಖರ್ಚ ಇಲ್ಲೆಲ್ಲ ಇಪ್ಪ ಹೊಕ್ಕು ಎಲ್ಲ ಆಯ್ಪೋಯಿ ಅವರು ಇಪ್ಪ ಆವು ಆಯ್ತು ಭಾಷೆ ಎಂಕಿಲ ಬರ್ಪುಂಡು ಬೊಕ್ಕದಾಯೆ ಪೂರ ಪನೋಡು ಬೊಕ್ಕ ಜಾಸ್ತಿ ಪಾತೆರೆ ಪೋಂಡ ಇಜ್ಜ ಬೊಕ್ಕ ಜಲ ಜಕ್ಕನ ಇಲ್ಲಲ್ಲಿ ಕುಲ್ಲಿ ಲೆಕ್ಕ ಎನ್ನ ಇಲ್ಲಲ್ಲ ಕುಲ್ಲುಂಡ ಐಕೆ ಗೊತ್ತು ಮಲ್ತಿಜ್ಜಿ कळंचे करूंक जाले दिल्ली बायचे काले म्हणून म्हाका समजना
काय भाद्रापा गाडीत तर सांग्या ती दिना जाल्यार काल करून जाता आमका वय जाऊ ना हांगा जाल्यार तशें प्रमाणे सकड आमकां दितात गे सकडूंची घरां केली तिचे एक घर सोड मस्त पाद्र ती एक लेगी उलोवंक येऊ ना खंयचे कोणागे शिकून दिल्ले अबरी करतात सांगून ना गे आमचे असले अबरी सांगाजे आता काल करचे आमी सकड जातीच्यानी सांगले इका एक कालेंगी ही एक काले करचे आता परत्यान उसोवंक येनाका परत्यान गेल्यार तिचे गळे ऐकून पडात ऐकूंक पडत न्ही आता पेटो सोडून दवरी थोडं बांदून गेल्लो मग आमी तशेंच सांगया तिचे करूंक कोण जाल्यार येवन दित जाय नाजाल्यार पोलिसांक सडली म्हाका आनी नाका टिचरांचें काम इन दोनों के लफड़े पे मेरे को क्यों फंसा के रखा है? उठा ले रे बाबा, उठा ले। मेरे को नहीं रे, इन दोनों को उठा ले।